ಬೈಯಾಂಡ್ ಇತ್ತೆ ನಮ್ಮ ಓಕಂಡೆ ಪತ್ರಡ್ಡೆ ಅದಾವು ಇಲೆ ಓ ಪತ್ರಡ್ಡದ ಇರೆ ಉಂಡುಗೆ ಇತ್ತೆ ಬೈಯಾಂಡ್ ಇತ್ತೆ ನಮ್ಮ ಓಕಂಡೆ ಪತ್ರಡ್ಡೆ ಅದಾವು ಇಲೆ ಓ ಪತ್ರಡ್ಡದ ಇರೆ ಉಂಡುಗೆ ಅವು ಕಂಡೆ ಪೋಪ ಮಸ್ತ್ ದೂರ ಉಂಡು ನಮ್ಮ ಇಲ್ಲಡ್ದು ಪತ್ರಡ್ಡೆದ ಇರೆ ಮಸ್ತ್ ದೂರ ಉಂಡು ಸೊ ನಮ್ಮ ಅಡೆ ಪೋಂದಿಲ್ಲ ಹೋದು ಬೊಕ್ಕ ನಿಕ್ಲಿಗೆ ನಮ್ಮ ಪಂತೆ ಪತ್ರಡ್ಡೆ ಎಂಚ ಮಲ್ಪುನು ಕೆಲವರಿಗೆ ಮಾತ್ರ ಪತ್ರಡ್ಡೆ ಮಲ್ಪೆರನೆ ಗೊತ್ತಿಜ್ಜಿ ಗಾಯ್ಸ್ ಸೊ ಯಾನಿಕ್ಲೆ ಪಂದ್ ಕೊರ್ಪೆ ಪತ್ರಡ್ಡೆ ಎಂಚ ಮಲ್ಪುನು ಒಂದು ಪತ್ರಡ್ಡೆದ ಇರಲ ಬೋಡು ಖಾಲಿ ಪತ್ರಡ್ಡೆ ಇತ್ತಿನ ಯಾವುಜಿ ಪತ್ರಡ್ಡೆಗೆ ಇರಲ ಬೋಡು ಅಂಚೆ ಮೆತ್ತೆ ಕಂಡ್ರೆ ಪೋಂದಿಲ್ಲ ಈ ಅಕ್ಕೇನು ತೋಜಾಲು ಅಕ್ಕೇನು ಅಕ್ಕಲ್ ಫುಲ್ ಕಷ್ಟ ಸುಖ ಪಾತ್ರೆ ಅಕ್ಕಲು ನಕ್ಕೆ ಆಂಟಿನಕ್ಲೆ ಪಲಂಚೆ ಎಂಚಿನ ಅನ್ಸುತ್ತ ಅಂತ ಇಚ್ಛ ಅಂಚ ಇಂಚನೆ ಪಾತ್ರೆ ಉಪ್ಪುನು ಅಣ್ಣ ನಮ್ಮ ಅಂಚು ಉಪ್ಪುದ ಬಲೆ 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 ನಿಕ್ಲೆಗೆ ಅಂದರೆ ಅಕ್ಕಲು ಒಯ್ತ ವಿಷಯದ ಬಗ್ಗೆ ಪಾತಿರುವೆರಿಂದ ನಿಕ್ಲೆ ಗಾಸು ಮೇನ್ ಉಪ್ಪುನು ಗಾಸು ನಿಕ್ಲೆ ಬೋರ್ಡ್ ಉಪ್ಪುನು ಬಲೆ ಅಕ್ಕಿ ದಾದ ವಿಷಯ ಪಾತಿರು ವೀಡಿಯೋ ತೆಗಿಸಿ ಬನ್ನಿ ವೀಡಿಯೋ ಮಾಡ್ಕೊಂಡು ಓ ಮೆಲ್ಲ ಮೆಲ್ಲ ಕಟ್ಟತ್ತು ಸ್ಟಾಪ್ ಮಾಡ್ದೆ ಆಯ್ತಾ ಖಾಲಿ ಪತ್ತ ನೀವು ಪತ್ರಡ್ಡೆದ ಇರೆಕದಾದ ಅನ್ಕುದಾರೆ ಪತ್ರೊಡ್ಡದ್ದು ಇದೆ ಸೇವ್ದ ಪತ್ರೊಡ್ಡೆದ ಇರೆಗೆ ಪತ್ರಡ್ಡೆದ ಇರೆಗೆ ಬಾಡು ಜರ್ಜುಜ ಇತ್ತ ನಾವು ಪತ್ರಡ್ಡೆ ಎತ್ತು ಕಂಡು ಪತ್ರಡ್ಡೆದು ಲೈಕ್ ಬಾಡು ಪಿದೈದ ಕವರ್ ಉಂಡತ ಪಿದೈದ ಕವರ್ಗೆ ತೇವ್ದ ಇಲ್ಲ ಹತ್ತು ನಮ್ಮ ಐಕ್ ಪತ್ರೊಡ್ಡೆ ಪಾಡುವೆಲ್ಲ ಅತ್ತ ಅವ ಅತ್ತ ಇಂಚದನ ಹಾರ್ಟ್ ಶೇಪ್ದ ಅವು ಅವೇ ಪತ್ರೊಡ್ಡದಿರ ಸ್ಟಾರ್ಟ್ ಫೈನಲಿ ನಮಕ್ ಪತ್ರಡೆ ಇರೆ ತಿಕ್ಕಡೆ ಇತ್ತ ನಮ್ಮ ಅವೇನು ಕಟ್ಟು ಮಲ್ಪುಗ ಹೆಂಗ್ ಗೊತ್ತಿ ಜೆಂಚದೆಪ್ಪು ಮಸ್ತ್ ಮಿತ್ತಡುಂಡು ನಿಕುಲ್ ತೂಲಿ ಇಂದುವಾ ಆಯ್ತು ಒಯ್ಪು ಕೊಲಿ ಉಂಡತಲ್ಲ ಆಯ್ತು ಎಲ್ಲಿ ಹಾಪುಂಡ ಎಲ್ಲೆಲ್ಲ ಹಾಕೊಂಡು ಮಾಡಲ್ಲ ಕಾಂತಾರ ಪಿಕ್ಚರ್ ಕೊಡೆ ಲಾಗಿ ಲಾಗಿ ಬ್ರಜ್ಜು ಕಮಾನ್ ಹುಷಾರ್ ಹುಷಾರ್ ಅಣ್ಣ ಸಾಮಾನ್ಯ ಬರ್ತಾ ಅನ್ಬಿಡು
లాగిది పోయిన వాళ్ళు ಫೈನಲಿ ಮಸ್ತ್ ವಿತ್ತುಂಡು ಅನ್ಸದೆ ಪೆರಾಯ್ಜೆಂಕ್ ಫೈನಲಿ ಎಂಕ್ ಈತ್ ತಿಕ್ಕುಂಡು ಮಸ್ತ್ ಎಲೆಲಿ ಇರೆ ಯೂಸ್ ಇಜ್ಜಿ ಮಾತಾ ಅನಿಕುಲ್ ತೂ ಫುಲ್ ಕಟ್ ಆತಲು ಸೊ ಈತ ನಮ್ಮ ಒಯ್ತ ಉಪ್ಪಳಿಗೆದಾನ ಉಪ್ಪಳಿಗೆ ಎತ್ತಿದೆ ತೆಕ್ಕಿದೇನಾ ಅವು ಮಸ್ತ್ ವಿತ್ತುಂಡು ಜೂಮ್ ಬಂಗತುದಾರು ಉಲಾಯಿಡ್ದು ದೆತ್ತು ಕೊರ್ನಿಂದೆ ನಿಕುಲ್ ತೂಲಿ ಏಟಿತ ನಮ್ಮ ಪತ್ರಡ್ಡೆ ರೈಲೆ ಮಲ್ಪುಗ ಸೊ ನಿಕ್ಲೆ ಕ್ಯಾಂಪನ್ ಫೈನಲಿ ಎಂಕ್ ಪತ್ರಡೆ ದೇವೆ ತಿಕ್ಕಂಡು ಆರೆ ಎಂಕ್ ಪತ್ರಡೆ ದೀರೆ ದೆತ್ತು ಕೊರ್ಲಿರು ಎನ್ನ ಬಂಗತುದು ಉಲಾಯಿಡ್ದು ಪತ್ರಡೆ ರೈಲೆ ಮತ್ತೆ ದೆತ್ತು ಕೊರ್ಲಿರು ಸೊ ಈತ ನನ್ನ ಪೋಕ ಇಲ್ಲಾಗ ಅಲ್ಲಿ ನಮ್ಮ ತಿಂಗುಳ್ಗೊರ ಪತ್ರಡೆ ದೀರೆ ತಿನ್ನೋಡು ಪತ್ರಡೆ ದೀರೆ ಸಾರಿ ಅವಿನಿ ಒಂಜಿ ಡೈಲಾಗ್ ನೀಜತಿ ಒಂದು ಪಪ್ಪ ಆಂಟಿ ಎನ್ನ ಫೋನ್ ಉಂಡತು ಉಪ್ಪ ಗಾಯ್ಸ್ ಎನ್ನೊಟ್ಟಿಗೆ ನಮ್ಮ ಊರು ಏರ್ಲಾತ ಸ್ಪೀಡ್ ಕೊಂಡ್ಪುಜ ನೀಕು ತೂಲೆ ಸ್ಪೀಡ್ ಕೊಂಡ್ರೆ ಲಾಸ್ಟ್ ಎಂಡ್ ಎಲ್ಲಿ ಮಸ್ತ್ ಎಲ್ಲಿ ಅಣ್ಣ ಆಯ್ ಕೊನ್ಪುನ ಸ್ಟೈಲ್ ಅನ್ಸಪ್ಪುಂಡು ಓ ಗುಂಡಿ ಮಾತು ಉಪ್ಪುಂಡು ಎಂಕಲ್ಪ ಸಂತ ಇಂಚಿಂಚ ಪಾಂಡ ಆಯ್ ಅನ್ಸಪ್ಪು ಆಯ್ ಫ್ಲೋ ಡ್ರೈವರ್ ಯಾನೈಕ್ ಎಂಡ ಕಾಲ್ ಮೇಲೆ ಪಾತ್ರ ನಾರು ಫೋರ್ಸ್ಫುಲಿ ಬಾರಾಡ್ ಪಂಪೆ ಎಂಡದ ಬಲ ಬುರ್ಚಿ ಯಾನಿಕ್ ಬಿರಿಯಾನಿ ಮಂತ್ ಕೊಟ್ಟ ಅಂಚು ಮಂತ್ ಕೊಟ್ಟ ನಮ್ಮ ಇಡೆ ಪೋಯಿ ಅಡೆ ಪೋಯಿ ಮಾತ ಬಂದಿರ್ ಐ ಕೆಂಬಂಡ್ ಹೆಂಗ್ ಬುರ್ಚಿ ತಿಂದೆ ನಮ್ಮ ಪತ್ರಡೆ ದೀರೆ ಅಂಕುದಾಂಡು ಇತ ನಮ್ಮ ಮೇರ ಚೋಲ್ ಹಾಯ್ ಇತ್ತ ನಮ್ಮ ಪತ್ರಡೆ ಮಲ್ಪುನಟುಲ್ಲ ಸೊ ಮಸ್ತ್ ಪತ್ರಡೆ ಕಂತೆನೆ ತೂಲೆ ಓಕೆ ಇದು ಈತದ ಕಟ್ ಮಲ್ಪುನ ಐತ ಇಜಿಡ ದಂಟ್ ಕಟ್ ಮಂತಿಸಿದ ಕಿರ್ಮೆರ ಸುರಾಪು ಓಕೆ ದಂಟ ಪಂಡದೆ ಪೋಡಾಪುಡ ಅದೇ ಜನ ಕಿರ್ಮೆರ ಸ್ಟಾರ್ಟ್ ಆಪು ಒಚ್ಚು ಒಕಂದು ಕೆಲವೇ ಪನ್ಪೆರ್ ಮೂಜಿ ದಿನದಿ ಓಡಾಪುಡೊಂದು ಇಸ್ ಇಟ್ ಟ್ರೂ ಹೌದಲ್ಲಾಪುಜಿ ಆಯ್ತು ದಂಟ ಮಾತಾಡಿದ ಇಂಚ ಒಚ್ಚಿದ್ದು ಒಬ್ಬನ ಒಚ್ಚೋಡು ಒಬ್ಬನ ಒಚ್ಚಿದ್ದು ಇಂಚ ಜೀವ ದಂಟ ಮಾತ ಕಟ್ ಮಾಡ್ತಿದ್ದೆ ಒಚ್ಚಿದ್ದು ಖಾಲಿ ಮಾಡ್ರೆ ಅಪ್ಪಜಿ ಒಚ್ಚೋಡುಂದುಂಡೆ ಇಜನ ಮಸ್ತ್ ಬೇಲೆ ಆಪುಂಡು ಮಣ್ಣು ಮಾತಾಡ್ಕೊಂಡತ ಮಣ್ಣು ಮಾತಾಡ್ಕೊಂಡು ಬೊಕ್ಕದಲ್ಲ ಪುರಿ ಇಪ್ಪುಂಡು ನಮ್ಮ ಕಪಗ ಒಂಜೊಂಜೆ ಇಂಚ ತೂದು ಒಚ್ಚಿದ್ದು ಪಾಡೋಲ್ಲದ ಅದೊಂದು ಕಲೆ ಎತ್ತಿನ ಅಂತ ಬೊಚ್ಚಿ ಕಲೆ ಎತ್ತಿನ ಪಾಡಿದ್ದಿ ರೀಸನ್ ಅದೇ ಕಲೆ ಎತ್ತಿನ ಅಂಚದಲ್ಲ ಕಲೆ ಇಜ್ಜಿ ನೆಟ್ ಪಂಡ ಎಡ್ಡೆಜಿನ ಅಂಚ ತಪ್ಪುಂಡತ ಕಲೆ ಎತ್ತಿನ ದೆಪ್ಪರೆ ಮಲ್ಲಿಗೆ ದೆಪ್ಪ ನೈಟ್ ಅವಳ ಕಿರ್ಮೆರೆ ಸ್ಟಾರ್ಟ್ ಕಿರ್ಮೆರ ಅಂದತ್ತೀಯ ಕಲೆ ಎತ್ತಿನ ಕಾಲೇಜು ಓಕೆ ಇದು ದೆಪ್ಪ ನಮ್ಮ ಅದಕ್ಕೆ ನೆಕ್ಸ್ಟ್ ವಿಡಿಯೋ ಬಂತ ಅಷ್ಟೇ ಇದು ಪುನರ್ ಪುಳಿತ ತಪ್ಪು ಅವಳ ಇಡ್ಡೆ ಪಾಡ್ಲ ಪುನರ್ ಪುಳಿತ ತಪ್ಪು ಆಯ್ತೊಟ್ಟಿಗೆ ಪುನರ್ ಪುಳಿ ಕಟ್ ಕಟ್ ಮಂತ್ ಪಾಡು ಅಂದ್ರೆ ಅವು ಗಾಡಿ ಯೂಸ್ ಉಂಡ ಈ ಪಾಡ್ನ ಅವು ಪುಳಿಕ್ ಕೊಂತ ಇಡ್ಡೆ ಬೊಕ್ಕ ಒಂಚಿ ರುಚಿ ತಿಕ್ಕೊಂಡು ಬೊಕ್ಕ ತೊಜಂಕ್ ಪಾಡು ತೊಜಂಕ್ ಎಡ್ಡೆ ಅವು ಒಂದು ಒಂಥರ ಉಷ್ಣತ ಓ ಆಯ್ತು ಅವು ಪತ್ರಡೆ ಉಷ್ಣ ಐಗೋಸ್ಕರ ಅದು ಅಣ್ಣ ಸಂಪಾಯರಿಗೋಸ್ಕರ ನಮ್ಮ ತೊಜಂಕದ ಅಂದುಲ್ಲ ನಮ್ಮ ಪಾಡೋಡಾಪು ಬಸ್ ಬನ್ನಿ ಸ್ಟೋರಿ ಬನ್ನಿ ಸಪುರ ಪೂರ ಕಟ್ ಮಾಡ್ತೀನಿ ಪತ್ರಡ್ಯ ಒಂದು ಕ್ವಶನ್ ಸಪ್ರ ಮಾತ್ರ ಒಟ್ಟಿಗೆ ಏನು ಮಾಡ್ತಾರೆ ಪೂಜಾ
ಹಾಕಿದ್ದೆ ಸಕ್ಕರೆ ಸಕ್ಕರೆ ಹಾಕಿದ್ದೆ. then neck pardu incha pardu incha pardu incha pardu incha mantadu ಬೇಯರ್ ದಿಕ್ಕ ಇಂಚ ದಿಕ್ಕ ಏನು ಫೈನಲ್ ತೂಕ ಇಂಚ ಒಂದು ಇಂಚ ಆತಂಡು ಇತ್ತಂಜಿ ಈ ಆಟಿಡ್ ಮನ್ಪುಣೆಟ ಹತ್ರ ಒಂಜಿ ಫಸ್ಟ್ಗೆ 30 ದಿಕ್ಕ ಫಸ್ಟ್ ಇಂಚ ಆತಂಡು నేను ಬೋಡಾಂಡ ಎಲ್ಲ ಕೂಡ ತಾರಾಯಿ ಪಾಡ್ದು ಕಡೆ ತಾರಾಯಿ ಪಾಡ್ದು ಗಸಿ ಗಸಿ ಮನ್ಪುಡಿ ತಾರಾಯಿ ಮಾತ ಪಾಡ್ದು ಕೊದಿಪದು ಮನ್ಪುಗ ಇಂಜೆಲ್ಲ ತಿನ್ನೊಲಿ ಪಣ್ಣನೆಕ್ಕೆ ತಾರಾಯಿ ಸಾಮಾನು ಮಾತ ಪಾಡ್ದುಂಡು ನೆಂಜಿ 30 ದೀಕ ಆಚರಣೆ ಗಂಟೆಗೆ ಸ್ಟಾರ್ಟ್ ಮಲ್ತಿನ 10 ಗಂಟೆ ಅವನು ಬರ್ತಿನ 10 ಗಂಟೆಗೆ ಫೈನಲಿ ಇಂದು ಪತ್ರೊಡೆ ರೆಡಿ ಆಗ್ತದೆ ತೂನಗೆಂಗ ಫುಲ್ ಬಾಯ್ಡು ನೀರು ಜತ್ತೊಂದುಂಡು ತೂಕ ಒಂದು ಟೇಸ್ಟ್ ಎಂಚ ಉಂಟು ಪಣ್ಣ ಅಷ್ಟು ಹೆಚ್ಚುಂಡು. ಓ ಮೈ ಗಾಡ್ ಎಂಚ ಉಂಡು ಬಣ್ಣಗ ಅವು ಗೊತ್ತಾನ್ ಸರ್ ಈ ನಾಟಕ ಮಂದಿ ಅವು ಜನಕ್ಕೆ ಎಕ್ಸ್ಪ್ರೆಸ್ ಅನ್ಕೊಳ್ಳಿ ಓ ಮೈ ಗಾಡ್ ಪುರಾಣಿ ಕೆರೆಗೆ ದಾಟೆ ಬಾರ್ದು ಪನಂತೇರಿ ಅಂಚ ಬಂತಿನಾಗ ಬೇಜಾದು ಕೊಡೋದು ಇಟ್ಟೆನ್ನೇರು ಸಾಧನೆ ಕಾಯ್ದುಲೆ ಆಚರೆ ಗಂಟೆ ಮನ್ಪೆರೆ ಮಸ್ತ್ ಪೇಷನ್ಸ್ ಬೋಡು ಸೊ ಎನ್ನ ಯೂಟ್ಯೂಬ್ಗೋಸ್ಕರ ಬಂತೇರಿದು ಪನೊಲಿ ಪತ್ರಡ್ಯ ಇದು ಮಸ್ತ್ ಇಡ್ಡುಂಡು ಮಸ್ತ್ ಬಣ್ಣ ತೋಲಿ ಸ್ವಲ್ಪ ಬಾಯಲ್ಲಿ ಕಾಸ್ಟನೆಲ್ಲ ಬರ್ತಿದೆ ನಿಖಿಲ್ ಇಲ್ಲ ಟ್ರೈ ಮಾಡ್ಲೆ ನಿಖಿಲ್ ಇಲ್ಲ ಟ್ರೈ ಮಾಡ್ಲೆ ಎಲ್ಲ ಅರೆಕುಡು ಪಾಡೋಲಿದೆ ಅರೆಕುಡು ಪಾಡೋಲಿ ಇತ್ತು ಫಾರ್ ಎಕ್ಸಾಂಪಲ್ ನಿಖಿಲ್ ಅರೆಕುದ ಪುಂಡಿ ಮನ್ಪರು ಅರೆಕುದ ಮರವಾಯಿ ಪುಂಡಿ ಗಿರುವಾಯಿ ಪುಂಡಿ ಮಾತ ಮನ್ಪೇರು ಜಸ್ಟ್ ನೆಕ್ಕೊಂಚು ಕಟ್ ಮಾಡ್ತದ ಅರೆಕುಡು ಪಾಡ್ದಿದ್ಲೆ ಅವು ಟೇಸ್ಟ್ ಭಯಂಕರ ಐಟಮ್ ಇತ್ತು ಓಲ ಇಜ್ಜಿ ಇಂದುಲ ಟೇಸ್ಟ್ ಮಸ್ತ್ ಇಡ್ಡೊಂಡು ದೆನಿಕ್ಲಿ ಕೈಪೋಲಿ ಗಾಯ್ಸ್ ಇದು ತಿಂದ ಇದೆ